ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್ ಉಡುಪಿ. ನನ್ನ ನೆಚ್ಚಿನ ಸ್ಪಂದನ ವಾಹಿನಿಯ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮ. ನಮ್ಮೂರಿನ ಜಾಣೆಯರನ್ನು ಪರಿಚಯಿಸುವಂತಹ ಈ ನಮ್ಮೂರ ಜಾಣೆ ಕಾರ್ಯಕ್ರಮದಲ್ಲಿ ಈ ದಿನ ನಮ್ಮ ಜೊತೆಗಿದ್ದಾರೆ ಒಬ್ಬರು ವಿಶೇಷವಾದ ಅತಿಥಿ. ತುಳು ಚಿತ್ರರಂಗದ ಮೂಲಕ ಸಿನಿಮಾ ಲೋಕಕ್ಕೆ ಕಾಲಿಟ್ಟ ಇವರು ಬಹುಭಾಷಾ ನಟಿ, ಅಂದರೆ ಚತುರ್ಭಾಷೆಯಲ್ಲಿ ತುಳುನಾಡಿನ ಒಂದು ಹೆಸರನ್ನು ಪಸರಿಸ್ತಾರೆ. ಇವರು ನಮ್ಮೂರಿನ ಪ್ರತಿಭೆ, ನಮ್ಮೂರ ಹೆಮ್ಮೆ ಚಿರಶ್ರೀ ಅಂಚನ್ ಅವರು. ಬನ್ನಿ ಅವರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ. ಚಿರಶ್ರೀ ಅಂಚನ್ ಅವರೇ, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಓಕೆ, ಏರು ತುಳು ಚಿತ್ರ ಭೂಮಿಡ್ದು ಏರ್ನ ಒಂದು ಜರ್ನಿ ಶುರು ಆಪುಂಡು. ಈ ಸಿನಿಮಾ ರಂಗಕ್ಕೆ ಬರ್ಪಿನ ಪಂಡ ಆತು ಸುಲಭತ್ತು ಪಂಡ ಮಸ್ತ್ ಆಸೆ ಮಲ್ ತಿಪ್ಪೇರು. ಆಂಡ ಕೆಲವರಿಗೆ ಮಾತ್ರ ಅವಕಾಶ ತಿಕ್ಕನು, ಅಂಚಿನ ಅವಕಾಶ ಇರೆಗೆ ಸಿಕ್ಕಂಡು ಇರು ಎಂಚ ಒಂಜಿ ಇಂಡಸ್ಟ್ರಿಗೆ ಬರ್ತಾರ ಇತ್ತ ಬಗ್ಗೆ ಬನ್ನಿ. ಇಂಕ ಆ್ಯಕ್ಚುಲಿ ಕಿನ್ನೆರ್ದಿಂಚಿ ಮಸ್ತ್ ಇಂಟ್ರೆಸ್ಟ್ ಈ ಮೇಕಪ್ ಮಲ್ಪುನ ಬೊಕ್ಕ ಡಾನ್ಸ್ ಮಲ್ಪುನ ಒಂದು ಪೂರ ಮಸ್ತ್ ಇಂಟ್ರೆಸ್ಟ್. ಸೊ ಒಂಜಿ ಇತ್ತಂಡ ಆಸೆ ಲೈಕ್ ಆ್ಯಕ್ಟ್ರೆಸ್ ಆವೋಡ್ ಪಂದು, ಬಟ್ ಇಲ್ಲಾಡೆ ಇಂಚ ಸಪೋರ್ಟ್ ಮಲ್ಪೇರ್ ಪಂದು ಆತ ಐಡಿಯಾ ಇತ್ತಜಿ. ಸೊ ಅಂಚೆನ ಇತ್ತನು ಒಂಜಿ ಡ್ರೀಮ್ ಸೈಡೆಡ್. ಯಾನ್ ಸೆಕೆಂಡ್ ಪಿರಿಯಡ್ ಒಪ್ಪುನಾಗ ಒಂಜಿ ತುಳು ಮೂವಿಗೆ ಹೀರೋಯಿನ್ ನಾಡೊಂದಿತ್ತೇರು. ಸೊ ಅಕುಲ್ ಮಸ್ತ್ ಆಡಿಷನ್ ಪೂರ ಮಲ್ತಿತ್ತೇರ್ಗೆ, ಬಟ್ ಏರ್ಲ ಸೆಟ್ ಆವೊಂದಿತ್ತು ಜಕ್ಲಿಗೆ. ಅಂಚ ಇಂಕ ಕೇಂಡಿರ್ ಎನ್ನ ಮಮ್ಮಿನ ಫ್ರೆಂಡ್ ಹತ್ರು ಇಂಕ ಕೇಂಡಿರ್ ಲೈಕ್ ಇಂಚೆಂಚ್ ಒಂಜಿ ಮೂವಿ ಉಂಡು ತುಳು ಮಲ್ಪುವರಪ್ಪಂದು. ಐ ವಾಸ್ ಲೈಕ್ ಓಕೆ ಮಲ್ಪ ಯಾನ್. ಸೊ ಬೊಕ್ಕ ಆಡಿಷನ್ ಲೆಕ್ಕ ಒಂಜಿ ಸ್ಕ್ರೀನ್ ಟೆಸ್ಟ್ ಲೆಕ್ಕ ಮಲ್ತೇರು, ಒಂಜಿ 2 ಡೈಲಾಗ್ ಕೊರಿಯರ್ ಯಾನ್ ಮಲ್ತೆ ಅಕ್ಲೆ ಖುಷಿ ಅಂಡ್. ಸೊ ಅವು ರಂಬಾ ರೊಟ್ಟಿ ಎನ್ನ ಫಸ್ಟ್ ಮೂವಿ. ಓಕೆ, ಅಪ್ಪಣ ರಂಬಾ ರೊಟ್ಟಿನ ಸುರುತ ಪಿಕ್ಚರ್ ಅವಲ ಕಾಲೇಜ್ ಲೈಫ್ ಉಡಿಪ್ಪನಾಗ ಆಯ್ತು ಆಡಿಷನ್ ಮತ್ತೆ ಎಂಚ ಎತ್ತಡೆ ಐಟ್ ಪಂಡ ಅವು ಆ್ಯಕ್ಚುಲ್ ಆಡಿಷನ್ ಲೆಕ್ಕ ಇತ್ತು ಜಿಂಕ ಪಂಡ ಯಾನ್ ನೋಡ್ತಿ ಎತ್ತಿನ ಆ ದಿನ ಕಲ್ನ ಆಡಿಷನ್ ಪೂರ ಮುಗಿದಿತ್ತಂಡು. ಸೊ ಏನನ್ ಸಪ್ರೇಟ್ ಒಂಜಿ ದಿನ ಎತ್ತದು ಇಂಕ ಡೈಲಾಗ್ಸ್ ಕೊಡ್ದು ಸ್ಕ್ರೀನ್ ಟೆಸ್ಟ್ ಲೆಕ್ಕ ಮಲ್ತೇರು. ಓಕೆ, ಡೈರೆಕ್ಟ್ ಹೀರೋಯಿನ್ ಅದೇ ಸೆಲೆಕ್ಟ್ ಆಯಾರು. ಓಕೆ, ತುಳು ರಂಗಭೂಮಿದ ಒಂಜಿ ಅನುಭವ ಎಂಚ ಇತ್ತು ನೀರೇಗ ಒಂದು ಸುರುತ ಪಿಕ್ಚರ್ ಪನ್ನಾಗನೇ ಒಂಜಿ ಸುರು ಪನ್ನಾಗನೇ ಒಂಜಿ ಖುಷಿ ಆಯ್ತೆ ಅಂಚೆ ಸುರುತ ಪಿಕ್ಚರ್ದ ಎಕ್ಸ್ಪೀರಿಯನ್ಸ್? ಫಸ್ಟ್ ಆ್ಯಕ್ಚುಲಿ ನರ್ವಸ್ನೆಸ್ ಇತ್ತಂಡು, ಪಂಡ ದಾಲ ಐಡಿಯಾ ಜೊತೆ ಯಾನ್ ಆ್ಯಕ್ಟಿಂಗ್ ಕ್ಲಾಸ್ ಅವೊಂದು ಓಲ ಪೋದೆತ್ತು ಜಿ ಡೈರೆಕ್ಟ್ ಎಂಟ್ರಿ ಕೊರಿನಿ. ಸೊ ಸ್ಟಾರ್ಟಿಂಗ್ ಮಸ್ತ್ ಪೋಡಿಗೆ ಆವಂದಿತ್ತು ಪಂಡ ಉಂತದ ಅಂಚಿಂಚಿಡ್ ಲೈಟ್ಸ್ ಪೂರ ಆನ್ ಅನ್ನಾಗ ಒಂಚೂರು ನರ್ವಸ್ನೆಸ್ ಇತ್ತಂಡು. ಬಟ್ ಎನ್ನ ಡೈರೆಕ್ಟರ್ ಬೊಕ್ಕ ಫುಲ್ ಟೀಮ್ ಮಸ್ತ್ ಸಪೋರ್ಟಿವ್ ಆದಿತ್ತೇರ. ಸೊ ಎಡ್ಡಾಯ್ತಂಡ ಎಕ್ಸ್ಪೀರಿಯನ್ಸ್ ಅವು. ಓಕೆ, ಸುರುತ ಎಕ್ಸ್ಪೀರಿಯನ್ಸ್ ಎಡ್ಡಾಂಡ್ ಪಂಡಾರ ಒಂಜಿ ಸುರುತ ಒಂಜಿ ನಮ್ಮನ ನಟ ನಿಂತದು ಮಸ್ತ್ ನಮಗೆ ಚಾನ್ಸ್ ಆಫರ್ಸ್ ಬರ್ಪುಂಡು. ಅಂಚಿನ ಆಫರ್ಸ್ ಇರೆಗ್ ಬೈದ್ದಂಡತ್ತೆ ಐಡ್ದ ನೆಕ್ಸ್ಟ್ ಬತ್ತಿನ ಮೂವಿ ಅವು ಆಯ್ ಬೊಕ್ಕ ಏನು ಕನ್ನಡ ಕಲ್ಪನಾ ಟೂಟ್ ಆಕ್ಟ್ ಮಲ್ತೆ ಅವು ಆಯ್ನೆ ಕೂಡ ಒಂಜಿ ತುಳು ಮೂವಿ ಬತ್ತಂಡ್ ಬೊಕ್ಕ ಕೂಡ ಕನ್ನಡ ಆಫರ್ಸ್ ಬತ್ತಂಡ್. ಕನ್ನಡ ಆಯ್ ಬೊಕ್ಕ ತಮಿಳ್ ಅವಾಗ ತೆಲುಗು ಇಂಚ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಬರೋದು. ಹೆಂಗ್ ಆ್ಯಕ್ಚುಲಿ ಪಂಡ ಐಡಿಯಾ ಇತ್ತಜಿ ಯಾನ್ ಒಂಜಿ ಮೂವಿ ಮಲ್ತದ ಬೊಕ್ಕ ಇಂಚೆನೆ ಕಂಟಿನ್ಯೂ ಮಲ್ಪ ಬಂದಿರ್ತೀನಿ. ಬಟ್ ಹಿಂಗ್ ಆಫರ್ಸ್ ಬರೋಂದೇ ಇತ್ತಂಡ್ ಅಂಚ ಐಟಿ ಕಂಟಿನ್ಯೂ ಮಲ್ತೆ. ಓಕೆ, ತುಳು ಆವಾಡು ಕನ್ನಡ ಆವಾಡು ಒಂದೊಂಥರ ನಮ್ಮನ ಒಂಜಿ ತುಳು ನಮ್ಮನ ಅಪ್ಪೆ ಭಾಷೆ, ಕನ್ನಡ ನೇಟಿವ್ ಲ್ಯಾಂಗ್ವೇಜ್ ಪನ್ನೋಡಿ. ಈ ತಮಿಳ್ ತೆಲುಗು ಇರು ಎಂಚ ಪಾತೆರೆ ಕಲ್ತಾರೆ ಅಲ್ಪ ಡೈಲಾಗ್ ಪನ್ನಾಗ ಅವಡೆ ಏನ ಪಂದು ಕೊರೊಂದಿತ್ತಾರೆ ಎಂಚ ಈಜಿ ಫಸ್ಟ್ ಹಿಂಗ್ ತೆಲುಗು ಆಫರ್ ಬರ್ತೀನಿ. ಸೊ ತೆಲುಗು ಬೊಕ್ಕ ಕನ್ನಡ ಆಲ್ಮೋಸ್ಟ್ ಸಿಮಿಲರ್ ಹಿಂಗ್ ಲೈಕ್ ಪಾತೆರ್ರೆ ಅಂಚ ಅವು ಒಂಜಿ 2 ದಿನ ಹಾಕುಲ ಇಂಕ್ ಸ್ಕ್ರಿಪ್ಟ್ ಇಂಗ್ಲೀಷ್ ಪೂರ ಟ್ರಾನ್ಸ್ಲೇಟ್ ಮಲ್ತದ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತೇರ್ ಅಂಚ ಒಂಚೂರು ಈಸಿ ಅಂಡ್ ಇಂಕ್. ಬಟ್ ತಮಿಳ್ ಮೂವಿ ಮಲ್ಪೋಡಂಡ ಐಟ್ಲ ಅಂಚೆ ನಾಕು ಮಸ್ತ್ ಹೀರೋಯಿನ್ಸ್ ನಾಡೊಂದಿತ್ತೇರ್ ಯಾಕಲೆ ಎಲ್ಲ ಸೆಟ್ ಆವೊಂದಿತ್ತು ಜೇರ್. ಅಂಚ ಡೈರೆಕ್ಟರ್ ಬೊಕ್ಕ ಕಾಸ್ಟ್ಯೂಮರ್ ಮುಕುಲ್ ಪೂರ ಬ್ಯಾಂಗ್ಳೂರ್ ಬತ್ತೇರ್ ಹಿಂಗೆ ತಿಕ್ಕರೆ ಬಂದು. ಅಂಚ ಡೈರೆಕ್ಟರ್ ಪಂಡೇರ್ ಯಾನ ಸ್ಟೋರಿ ಎಕ್ಸ್ಪ್ಲೇನ್ ಮಲ್ಪಂದ್ ಯಾನೇನೇನಿದ ಇಂಗ್ಲೀಷ್ ಮೀನ್ ಎಕ್ಸ್ಪ್ಲೇನ್ ಮಲ್ಪೇರ ಬಂದು ಮೇರ್ ಸ್ಟಾರ್ಟ್ ಮಲ್ತೇರ್ ತಮಿಳ್ ಎಕ್ಸ್ಪ್ಲೇನ್ ಮಲ್ಪಾರೆ. ಹೆಂಗ್ ಕರೆನ್ ಸ್ಟಾಪ್ ಮಲ್ಪರ್ಲತ್ತದಾಲತ್ ಯಾನ್ ಪೊಕ್ಕಣೆ ಮಂಡಾಡ ಒಂದು ಕುಲ್ಲಿ ಹಾ ಪನ್ನೋದು ಬೊಕ್ಕ ಏನೊಂಜಿ ಮ್ಯಾನೇಜರ್ ಉಲ್ಲೇರ್ ಆರ್ ಬರೀಟ್ ಕೊಲ್ದಿತ್ತೇರೆನ್ನ ಯಾನ್ ಕೇಂಡೆ ಆರ್ ಈತ್ ಪೊರ್ತು ದಾದ ಪನ್ನೀನ್ ಆರ್ ಮಂಡೆ ಕೈ ಹಾಕೊಂಡ್ ಒಲ್ಲೇರ್ ಈತ್ ಪೊರ್ತಿ ಅನ್ನಿಕ್ ಪನ್ನೆ ದಾಲ ಅರ್ಥ ಆತ ಜಪನ್. ಸೊ ಯಾ ಪಂಡೆ ಇಜ್ಜಿ ಸರ್ ಹಿಂಗೆ ತಮಿಳ್ ಬರ್ಪೂಜೆ ಇಂಚ ಅರ್ಥ ಆಪಿನ್ ಬೊಕ್ಕ ಪಂಡೇರ ಒಂಜಿ ಡೈಲಾಗ್ ಕೊರ್ಪೆ ಈ ಹೆಂಗೆ ಆ್ಯಕ್ಟ್ ಮಲ್ ತೋಷ್ಪಾಲ ಅಂತ. ಯೂಶ್ವಲಿ ಎಲ್ಲಿ ಕಿನ್ಯ ಡೈಲಾಗ್ ಕೊರ್ಪಿನ್ ಮಾತಿರ್ಲ ಮೇರೊಂಜಿ ಶೀಟೆಡ್ ಬರೆಯೋನ್ ಪೋಯರ್ ಫುಲ್ ಹೋಲ್ ಶೀಟ್ ಬರೆದ ಹೆಂಗೆ ಕೊರಿಯರ್ ಒಂದು ಮಲ್ತ್ ತೋಷ್ಪಾಲ ಅಂತ ಹೆಂಗೆ ಲ್ಯಾಂಗ್ವೇಜ್ ಬರ್ಪೂಜಿ ಅರ್ಥ ಆಪೂಜಿ ದಾಲೇಜಿ. ಸೊ ಯಾನೊಂಜಿ 1 ಹಾರ್ಕುಲ್ ಪತ್ತೊಂದು ಕುಲ್ಲಿಯ ಪೇಪರ್ ಅಂತ ಬೊಕ್ಕ ಏನು ಮಮ್ಮಿ ಬುಲ್ಪರ ಸ್ಟಾರ್ಟ್ ಮಾಡ್ತೀನಿ ಹಿಂಗೆ ಆಪೂಜಿ ಅನ್ ಮಲ್ಪೂಜಿ ಅಂತ. ಸೊ ಮಮ್ಮಿ ವಾಸ್ ಲೈಕ್ ಇಜ್ಜಿ ಮಲ್ಪು ಆಪುಂಡು ಅಂತ ಬೊಕ್ಕ ಹಾಕುಲ್ ಪಂಡೇರ ಅಪ್ಪಂಡ ಬೇತೆ ಗೊತ್ತಿತ್ತಿನ ಲ್ಯಾಂಗ್ವೇಜ್ದವಲ್ಲ ಪ್ರೀವಿಯಸ್ ಮೂವಿದ ಒಂದು ಮಲ್ತ ತೋಚ್ಪಾಲೇಪ ಅಂತ. ಸೊ ಏನು ಕನ್ನಡ ಅವ್ರ ತುಳು ಮಲ್ತ ತೋಚ್ಪ ಯಾಕ್ಲಿಕ್ಕೆ ದಾದಾಡ್ತಾನೆ ಗೊತ್ತಜ್ಜಿ ಓಕೆ ಸೆಲೆಕ್ಟ್ ಆಂಡನ್ ಪಂಡೇರ್ ಬೊಕ್ಕ ಅಡೆ ಪೋದು ಅಲ್ಪ ಪಂಡ ಏರ್ಲ ಬೇತೆ ಲ್ಯಾಂಗ್ವೇಜ್ ಪಾತೇರು ಜೇರು ತಮಿಳ್ ಮಾತ್ರ ಪಾತೇರು.
ಸೊ ಅಕಡೆ ಪಾತೇರ್ದು ಯಾನ್ಲ ಕಲಿತೆ ಬೊಕ್ಕ ಓಕೆ ತಮಿಳ್ ಒಂಜಿ ಕಲ್ತು ಬಿಡಿಯಾರೆ ಫ್ಲೂಯೆಂಟ್ ಇಜ್ಜಿ ಒಂಜಿ ಮ್ಯಾನೇಜ್ ಮಲ್ಪೊಲಿ ಒಂಜಿ 50% ಪಾತಿರ್ಬೇಕು. ಓಕೆ ಅವೇನ್ ತೂದು ತೆಲುಗು ಫಿಲ್ಮ್ಗೆ ಆಫರ್ ಬರ್ತೀನಿ ರೇಗೆ ಈಜಿ ಫಸ್ಟ್ ತೆಲುಗು ಮಲ್ತೀನಿ ಬೊಕ್ಕ ತಮಿಳ್ ಮಲ್ತೀನಿ. ಓಕೆ ತೆಲುಗುದ ತೂದು ತಮಿಳಿಗೆ ಆಫರ್ ಬರ್ತೀನಿ ರೇಗ ಅಂತ ತೆಲುಗುರ್ದು ತಮಿಳ್ಗೆ ಪೋಯಿನಿ. ಓಕೆ ಅಪ್ಪಣ್ಣ ಈರೊಂಥರ ಚತುರ್ಭಾಷಾ ನಟಿತ್ತಲೆ ಪಂಡ 4 ಲ್ಯಾಂಗ್ವೇಜ್ ಆಕ್ಟಿಂಗ್ ಮಲ್ದಾರೆ ಬೊಕ್ಕ ಕಲ್ಪನ 2 ಟ್ಯಾಕ್ ಮಲ್ದಿನ ಪಂಡ ಐಟ್ಲ ಮಲಮಲ ಸ್ಟಾರ್ಸ್ ನಕುಲಿತ್ತೆ ಐತ ಬಗ್ಗೆ ಒಂಚೂರು ಪಂಡ ಐತ ಮಸ್ತ್ ಎಡ್ಡೆ ಪಂಡ ಅವು ಕನ್ನಡ ಫಸ್ಟ್ ಮೂವಿ ಅತ್ತೆ ಅಲ್ಪಲ್ ಒಂಚೂರು ಸ್ಟಾರ್ಟಿಂಗ್ ಪೋನಾಗ ಉಂದಾಂಡ ಕುಡ್ಲ ನಮ್ಮನೆ ಊರು ಆತದಲ್ಲ ಒಂದೆತ್ತುಜಿ ಬಟ್ ಅಡಿ ಪೋನಾಗ ಒಂಚೂರು ಪೊಡಿಗೆ ಫೀಲ್ ಇತ್ತಂಡ್ ಬೊಕ್ಕ ಇಟ್ ಪೂರ ಆಲ್ಮೋಸ್ಟ್ ಮಲ ಸ್ಟಾರ್ಸ್ ನಕೊಲೆತೀನಿ ಉಪ್ಪಿ ಸರ್ ಅಕುಲ್ ಪೂರ ಬಟ್ ಅಕುಲ ಮಸ್ತ್ ಎಡ್ಡೆತಿರ್ ಮಸ್ತ್ ಡೌನ್ ಟು ಅತ್ ಉಪೇಂದ್ರ ಸರ್ ಅಂತೂ ನಮ್ಮ ಎಂಚ ಶಾರ್ಟ್ ಆಯ್ಬೋಕ್ ಎಂಚನೆ ಕುಲೊಂದು ಗಮ್ಮತ್ ಪಾತಿರ ಒಂದಿತ್ತ ಬೊಕ್ಕ ಮಸ್ತ್ ಕಲ್ಪರೆ ತಿಕ್ಕಂಡು ಪಂಡ ಬೇತೆ ಆರ್ಟಿಸ್ಟ್ ನಕಲೇನು ತೂದು ಅಕಲ್ ಆಕ್ಟಿಂಗ್ ಅವನ್ ಪೂರ ತೂದು ಮಸ್ತ್ ಕಲ್ಪರೆ ತಿಕ್ಕಂಡು. ಓಕೆ ಈ ಒಂಜಿ ಪ್ರತಿ ಒಂಜಿ ಫೀಲ್ಡ್ ಇಲ್ಲ ನಮಕೊಂಜಿ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಆಪುಂಡು ಪಂಡ ನಮಕ್ ಆ ಒಂಜಿ ಗೊತ್ತೇ ಪೂಜಿ ಒಂಜಿ ಎಡ್ಡೆ ಕಲ್ತ ಪಂಡದ ಅಂಚಿನ ಓವಾಂಡಲ ಒಂಜಿ ಸಿಚುವೇಶನ್ ಇತ್ತಂಡ ಆಕ್ಚುಲಿ ಪ್ರತಿ ಒಂಜಿ ಸಿನಿಮಾಡ್ಲ ದಾದಾಂಡ್ ಒಂಜಿ ಪೊಸತ್ ಕಲ್ಪರೆ ತಿಕ್ಕೊಂಡು ಸೊ ಪ್ರತಿ ಮೂವಿಡ್ಲ ಒಂಜಿ ಬೇತೆ ಆರ್ಟಿಸ್ಟ್ ತೂದಾವಾಡ್ ಅಕಲ್ ಆಕ್ಟಿಂಗ್ ತೂದಾವಾಡ್ ಡೈರೆಕ್ಟರ್ಸ್ ಅಕುಲ್ ಎಕ್ಸ್ಪ್ಲೇನ್ ಮಲ್ಪುನ ಮಸ್ತ್ ಕಲ್ಪರೆ ತಿಕ್ಕೊಂಡು. ತುಳು ಪಿಕ್ಚರ್ ಅವಾರ್ಡ್ ಕನ್ನಡ ಪಿಕ್ಚರ್ ಅವಾರ್ಡ್ ಮಸ್ತ್ ಮೂವಿಡ್ ಆಕ್ಟ್ ಮಲ್ದಾರ್ ಪಂಡರ ಆ ಮೂವಿದ ಒಂಜಿ ಪುದರ್ ಪನೊಲೆ ತುಳುತ ಕನ್ನಡದ ತಮಿಳ್ ತುಳು ಟು ಫಸ್ಟ್ ರಂಬಾರುಟಿ ಬೊಕ್ಕ ಪವಿತ್ರ ಬೊಕ್ಕ ಕರ್ನೆ ಕನ್ನಡ ಕಲ್ಪನಾ ಟು ಹುಲಿರಾಯ ಉಡುಂಬ ಬೊಕ್ಕ ಇನಾಮ್ದಾರ್ ಬೊಕ್ಕ ರವಿ ಬಸ್ರೂರ್ನ ಕಡಲ್ ಅವು ನನ್ನ ರಿಲೀಸ್ ಆವಡು ಬೊಕ್ಕ ಕೂಪ ಮಂಡುಕ ತೆಲುಗುಡು 2 ಮೂವಿ ಮಲ್ತೆ ಆಮೆ ಆತಡೈತೆ ಬೊಕ್ಕ ದುಪ್ಪಟ್ಲೋ ಮೆನ್ನಾಗು ತಮಿಳ್ ಆಗವನ್. ಓಕೆ ಇತ್ತೆ ಕನ್ನಡ ಬರ್ಪಿನ ಇನಾಮ್ದಾರದ ಬಗ್ಗೆ ಬಂಡಾರ ಅವು ಇತ್ತೆ ಪ್ರೆಸೆಂಟ್ ನನ್ನ ರಿಲೀಸ್ ಆವಡು ಆ ಮೂವಿದ ಬಗ್ಗೆ ಆ ಮೂವಿ ಇರೆಗೆ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡೆ ಎಂಚಿನ ಕ್ಯಾರೆಕ್ಟರ್ ಇರೆಗೆ ಸಿಕ್ಕದಂಡ ಐತ ಬಗ್ಗೆ ಪನ್ನೆ ಇನಾಮ್ದಾರ್ ಆಕ್ಚುಲಿ ಇಂಕ್ ಫಸ್ಟ್ ಕಾಲ್ ಮಲ್ತಿತ್ತೆ ರಾವ್ ಮೂವಿಗೆ ಬಟ್ ಅಪ್ಪಗ ಕುಡೊಂಜಿ ಕ್ಯಾರೆಕ್ಟರ್ ಕಾಲ್ ಮಲ್ತೈತೀನಿ ಸೊ ಪಂಡಿತ್ ಜಿ ಸರ್ ಅವು ಕ್ಯಾರೆಕ್ಟರ್ ಮಲ್ಪುಜಿ ರಡ್ಡ್ ಹೀರೋಯಿನ್ಸ್ ಉಂಡು ಪಂಡೀರ್ ಸೊ ಪಂಡೆ ಕುಡೊಂಜಿ ಕ್ಯಾರೆಕ್ಟರ್ ಅಣ್ಣ ಅದು ಮಲ್ಪು ಅಂತ ಅವು ಆಕ್ಚುಲಿ ಭೂಮಿ ಶೆಟ್ಟಿ ಮಲ್ಪರೆತ್ತೀನಿ ಅವ ಐಬೊಕ್ಕ ಪಂಡೆ ರಿಜ್ಜಿ ಅವ್ರನ್ನ ಅಗ್ರಿಮೆಂಟ್ ಪೂರ ಆತಂಡು ನೆಕ್ಸ್ಟ್ ಪ್ರಾಜೆಕ್ಟ್ ತೂಕ ಅಂತ ಸೊ ಅಂತಂಡು ಒಂಜಿ ಆಲ್ಮೋಸ್ಟ್ 6-7 ಮಂತ್ಸ್ ಆಯ್ಬೊಕ್ಕ ರೀಸೆಂಟ್ ಅದು ನೈಟ್ 12:30 ಅಂದಾಗ ಹಿಂಗೆ ಆರ್ಕೆ ಏನು ಕ್ಯಾಮ್ರಾ ಮ್ಯಾನುಲೇರ್ ಇಂಕುಲ್ ಆ್ಯಡ್ ಶೂಟ್ ಮಲ್ತೆ ತೊಟ್ಟುಕ್ ಸೊ ನೈಟ್ 12:30 ಕಾಲ್ ಮಲ್ತೇರು ಇಂಚ ಒಂಜಿ ಮೂವಿ ಉಂಡು ಮಲ್ಪೋರ ಅಂತ ಯಾನ್ ಅರ್ಧ ನಿದ್ರೆ ಡೊಲ್ಲೆ 12:30 ನೈಟ್ ಬಂದಾಗ ಸೊ ಯಾನ್ ಪಂಡೆ ನಮ್ಮ ಎಲ್ಲ ಕಾಂಡೆ ಪಾತಿರ್ಗಾನೆ ಐಕ್ ಪಂಡೆ ಇಜ್ಜಿ ಡೈರೆಕ್ಟರ್ ಸ್ಟೋರಿ ಎಕ್ಸ್ಪ್ಲೇನ್ ಮಲ್ಪೇರ್ಗೆ ಅಂತ ಯಾನು ಆಲ್ಮೋಸ್ಟ್ ನಿದ್ರೆಡ್ ಹಾ ಅನ್ಪಂದು ಅಡೆಗೆ ಫೋನ್ ಪತ್ತೊಂದು ಜೈದೆ ಐಕ್ ಪಂಡೆ ಯಾನ ಇಜ್ಜೆಲ್ಲೆ ಕಾಂಡೆನೆ ಪಾತಿರ್ಗ ಅಂತ ಅವ ಐಬೊಕ್ಕ ಕಾಂಡೆ ಸ್ಟೋರಿ ಪೂರ ಪಂಡ 5 ದುಂಬಲ ಸ್ಟೋರಿ ಹಿಂಗೆ ಪಂದ್ ಎತ್ತೇರಾರ ಬೊಕ್ಕ ನೆಕ್ಸ್ಟ್ ಡೇ ಕಾಂಡೆ ಕೂಡ ಹಿಂಗೆ ಸ್ಟೋರಿ ಎಕ್ಸ್ಪ್ಲೇನ್ ಮಾಡ್ತೇರು ಬೊಕ್ಕ ಇಂಕ ಖುಷಿ ಆದತ್ತನ್ ಬಿಕಾಸ್ ಹಿಂಗೆ ಅವು ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಆದತ್ತನ ಲಾಸ್ಟ್ ಟೈಮ್ ಪಂದಪ್ಪನಾಗ ಅಂಚ ಓಕೆ ಬರ್ಪೆ ಪಂದು ಬೊಕ್ಕ ಶೂಟ್ ಲೊಕೇಶನ್ ಪೋಯ ಫಸ್ಟ್ ಡೇನೇ ಗುಡ್ಡೆ ಮೆತ್ತರ್ಪಾದೇರಿ ಇಂಕ ಆಲ್ಮೋಸ್ಟ್ 2-3 ಡೇಸ್ ಅವ್ ಗುಡ್ಡೆ ಮಿತ್ತು ತಿರ್ತು ಪೋದು ಮಸ್ತ್ ಸಾಕಾದತ್ತನ್ ಬಟ್ ಟೀಮ್ ಅವೊಂಜಿ ಫ್ಯಾಮಿಲಿ ಲೆಕ್ಕ ಫೀಲ್ ಇತ್ತು ನಾವು ಟೀಮ್ ಅಟ್ ಸೊ ಒಂಜಿ ಆಲ್ಮೋಸ್ಟ್ 10-12 ಡೇಸ್ ಎಂಚ ಪೋನ್ ಪಂದೆ ಗೊತ್ತಾತಜಿ ಮಸ್ತ್ ಮಾತಾ ಆರ್ಟಿಸ್ಟ್ ನಕುಲ್ಲ ಆಲ್ಮೋಸ್ಟ್ ಕುಡ್ಲದ ಆರ್ಟಿಸ್ಟ್ ನಕುಲ್ಲ ಇತ್ತೀನಿ ಸೊ ಮಸ್ತ್ ಖುಷಿ ಆವಂದತ್ತನ್ ಸೆಟ್ಟೆಡ್. ಓಕೆ ಮಸ್ತ್ ಪಂಡ ಒಂಜಿ ರಾತ್ರಿ ಬೈದಿನ ಅಂಚಿತ್ತೊಂದು ಆಪರ್ಚುನಿಟಿ ಬನ್ನೋಲಿ ಫಸ್ಟಿಗೆ ಗುಡ್ಡೆ ಮುಟ್ತಾರ ಪಂಡೇರ ಆ ಮೂವಿಗೆ ಸಕ್ಸಸ್ ತಿಕ್ಕಡು ನಾನಲ್ಲ ಅದು ಪಂಡ ನೆಕ್ಸ್ಟ್ ಬರ್ಪಿನ ಅಂಚಿತ್ತು ನಾವು ಮೂವಿ ಅತ್ತೆ ಬೊಕ್ಕ ಕರ್ಣೆ ಪಿಕ್ಚರ್ದ ಬಗ್ಗೆ ಇರೇ ಕೊಂಚ ಅವು ಒಂಜಿ ಸಕ್ಸಸ್ ಸಿಕ್ಕದಿನ ಅಂಚಿತ್ತು ನಾವು ಮೂವಿ ಆ ಕರ್ಣೆ ಪಿಕ್ಚರ್ದ ಬಗ್ಗೆ ಏನಪ್ಪ ಅನ್ಪರಿದೆ ಕರ್ನೆಲ ಅಂದ್ ಐಟ್ಲ ಪಂಡ ಆಲ್ಮೋಸ್ಟ್ ಏನೋ ಪೂರ ಮೂವೀಸ್ ಇಂಕ್ ಮಸ್ತ್ ಟಚ್ ವುಡ್ ಇಂಕ್ ಮಸ್ತ್ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಆತಂಡು ಓಲ್ಲೆಂಗ್ ನಲ್ಲ ಪ್ರಾಬ್ಲಮ್ ಆತಜಿ ಮಾತಾ ಡೈರೆಕ್ಟರ್ಸ್ ಆವಾಡ್ ಪ್ರೊಡ್ಯೂಸರ್ಸ್ ಆವಾದ್ ಮಸ್ತ್ ಎಡ್ಡೆಡ್ ಲೈಕ್ ತೂತೇರು ಸಪೋರ್ಟ್ ಮಲ್ತೊಂದಿತ್ತೇರು ಸೊ ಕರ್ನೆಲ ಅಂಚೆನೆ ಮಸ್ತ್ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಇತ್ತಂಡು ಅರ್ಜುನ್ ಕಾಪಿಕಾಡ್ ನೋಟ್ಟು ಎನ್ನ ಕೋಸ್ಟಾರ್ ಅರ್ಜುನ್ ಕಾಪಿಕಾಡ್ ಮಾತೆಲ್ಲ ಎಡ್ಡೆ ಇತ್ತನ್ ಟೀಮ್. ಓಕೆ ಫಿಲ್ಮ್ ಇಂಡಸ್ಟ್ರಿ ಬರ್ಪುನ್ ಪಂಡ ಒಂಜಿ ಖುಷಿ ಐಟ್ ಕೂಡ ಪ್ರಶಸ್ತಿ ತಿಕ್ಕೊಂಡು ಪಂಡ ನನಲಾತು ಖುಷಿ ಇರೆಗೋವಣಲ ಪ್ರಶಸ್ತಿ ತಿಕ್ಕದಂಡ. ಎಸ್ ಮುಕ್ತಾ ಟಿವಿದ ವ್ಯೂವರ್ಸ್ ಚಾಯ್ಸ್ ಅವಾರ್ಡ್ ತಿಕ್ಕದಿತ್ತಂಡ ಆ್ಯಂಡ್ ರೆಡ್ FM ಬೆಸ್ಟ್ ಆಕ್ಟ್ರೆಸ್ ಅವಾರ್ಡ್ ತಿಕ್ಕದಿತ್ತಂಡ. ಸುರು ಸಿಕ್ಕದಿನ ಈ ನಮ್ಮ ಇರೆಗೆ ಮುಕ್ತಾ ಟಿವಿದ ವ್ಯೂವರ್ಸ್ ಚಾಯ್ಸ್ ಅವಾರ್ಡ್ ಅವೇನ ಫಸ್ಟ್ ಅವಾರ್ಡ್. ಓಕೆ ಅವೇನ ಇರೆ ಪಂಡ ಬರ್ಪುನ್ ಪಂದು ಗೊತ್ತಿತ್ತೇನೆ ಅವರು ಸಡನ್ ತಿಕ್ಕನಾಗ ಒಂಜಿ ಎಂಚ ಇರೆಗ್ ಎಕ್ಸ್ಪೀರಿಯನ್ಸ್ ಅಲ್ಲ ಈಜಿ ದಾಲ ಐಡಿಯಾನ ಇಜ್ಜಿ ನಾವು ಮುಲ್ಪ ಮಲ್ಪೇಡ್ ಆತಿನ ಅವಾರ್ಡ್ ಫಂಕ್ಷನ್ ಸೊ ಪೋತಾ ಸಡನ್ ಪುದರ್ಲೆ ಪುನಃ ಲೈಕ್ ಯಾನಾ ಬೊಕ್ಕ ಅವು ಆ್ಯಂಡ್ ಈವನ್ ಒಂದು ರೆಡ್ FM ಅಂಚೆನ್ ಇರ್ತೀನಿ ಯಾನ್ ಮನಿ ಪಂದೆ ಕುಲ್ದೆ ಹಾಂ ಇರೆಗ್ಲ ತಿಕ್ಕು ಹೆಂಗೆ ತಿಕ್ಕ ಅಂದು ಪಂದ್ ಬೊಕ್ಕ ತುನಗೆ ಎನ್ನ ಪುದರ್ ಪನೊಂದುಲ್ಲೇರ್ ಇಟ್ಸ್ ಲೈಕ್ ವೆರಿ ಹ್ಯಾಪಿ
ಓಕೆ ಇರು ಕನ್ನಡ ಫಿಲ್ಮ್ ಆ್ಯಕ್ಟ್ ಮಲ್ದೆ ಪಂಡಾರ ಏತ್ ಪಂಡಲ ಮಲ ಮಲ ಆ್ಯಕ್ಟ್ರೆಸ್ ನಕ್ನೊಟ್ಟು ಚಾನ್ಸ್ ತಿಕ್ಕದಂಡು ಇರೆಗ ಏರ್ ಮತ್ತೆ ಆ್ಯಕ್ಟರ್ ಅವಾರ್ಡ್ ಆ್ಯಕ್ಟ್ರೆಸ್ ನಕ್ನೊಟ್ಟು ಅವಾರ್ಡ್ ಚಾನ್ಸ್ ತಿಕ್ಕದಂಡು ಅಕ್ನೊಟ್ಟು ಇರೆಗೆ ಎಂಚ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಗಿ ಕನ್ನಡ ಅವೆ ಉಪ್ಪಿ ಸರ್, ಶೋಭರಾಜ್, ಕುರಿ ಪ್ರತಾಪ್, ಅವಿನಾಶ್ ಸರ್ ಮಸ್ತ್ ಮಸ್ತ್ ಮಲ್ದೆ ಆ್ಯಂಡ್ ತೆಲುಗು ಅಲಿ ಸರ್ ಮೊಕಲ್ ನೊಟ್ಟುಗ್ ಬರ ಸೊ ಮಾತೆ ನೊಟ್ಟುಗ್ಲ ಮಸ್ತ್ ಎಡ್ಡೆನ ಎಕ್ಸ್ಪೀರಿಯನ್ಸ್ ಇತ್ತು. ಓಕೆ ಅಕಲ್ ಆರ್ಟಿಸ್ಟ್ ನ ಕ್ಲಿನಿಕಲ್ ಎಲ್ಲ ಪಂಡ ಒಂಜಿ ಜೂನಿಯರ್ ಹಾ ಪಂಡ ದಾಲ ಎಂಚ ಆಕುಲ್ ಒಂಜಿ ಮಲ್ಲ ಸ್ಟಾರ್ ಅಂಚ ಏರ್ಲ ಇದ ಮುಟ್ಟ ಅಂಚ ಮಲ್ದ ಚೇರ್. ಓಕೆ ಒಂದು ನಮ್ಮನ ಒಂಜಿ ನೇಟಿವ್ ಲ್ಯಾಂಗ್ವೇಜ್ ಆಡ ಒಂಜಿ ಆವೊಲಿ ನಮ್ಮ ಊರು ಪಂದಿಪ್ಪುಂಡು ಆಡ ಪಿದೆ ಊರು ಪೋನಾಗ ನಮಕ್ ಒಂಥರ ಏನನ ಒಂಜಿ ಪೋಡಿಗೆ ಆದಿಪ್ಪಡು ಅಲ್ಪ ಸರೌಂಡಿಂಗ್ಸ್ ಎಂಚ ಇಪ್ಪುಂಡು ಪಂದ್ ಮಾತ ಇಪ್ಪುಂಡು ಇರೆ ಪಿದೆ ಊರು ಪೋನಾಗ ಎಂಚ ಪಂಡ ತಮಿಳ್ ತೆಲುಗು ಆಕ್ಟ್ ಮಲ್ಪರೆ ಪೋನಾಗ ಈ ಜಿಂಕದಲ್ಲ ಆತ ಗೊತ್ತಾಯ್ಜಿ ಪಂಡ ಎನ್ನೊಟ್ಟು ಮಮ್ಮಿ ಅಂತ ಉಪ್ಪು ಬೇರೆ ಒಡೆಗೆ ಪೋನಾಗಲ್ಲ ಸೊ ಒಂಜಿ ಸಪೋರ್ಟ್ ಸಿಸ್ಟಮ್ ಲೆಕ್ಕ ಅಟ್ ಅಲ್ಪದ ಜನಕ್ಕುಲ್ಲ ಮಸ್ತ್ ಲೈಕ್ ತಮಿಳ್ ಇಂಡಸ್ಟ್ರಿ ಅಂತೂ ಮಸ್ತ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಇತ್ತು ನಿಂಗೆ ಮಸ್ತ್ ಎಡ್ಡೆ ಒಂಜಿ ಆರ್ಟಿಸ್ಟ್ ಪಂಡ ಮಸ್ತ್ ಎಡ್ಡೆ ತೂಪೇರ್ ಅಲ್ಪ. ಓಕೆ ಇನ್ನು ಆ ತಮಿಳ್ ಬೊಕ ತೆಲುಗು ಮೂವಿದು ಎಂಚ ಜನಕ್ಕಳ ರೆಸ್ಪಾನ್ಸ್ ಇರ್ತದೆ? ತೆಲುಗು ಮೂವಿ ಆ್ಯಕ್ಚುಲಿ ಒಂಜಿ ಅಕ್ಕುಲು ರಾಂಗ್ ಟೈಮ್ ರಿಲೀಸ್ ಮಲ್ತೇವೆ ಸೊ ಒಂದು ನೋಟ್ ಬ್ಯಾನ್ ಟೈಮ್ ಸೊ ಒಂಚೂರು ಪ್ರಾಬ್ಲಮ್ ಅಂಡ್ ಮೂವಿಗೆ ಬಟ್ ತಮಿಳ್ ಮೂವಿ ಅಲ್ಪ ಎಡ್ಡೆ ಪೋಂಡು ಎಡ್ಡೆ ಇತ್ತನ್ ರೆಸ್ಪಾನ್ಸ್. ಓಕೆ ಈತ್ ಮಾತ ಫಿಲ್ಮ್ ಇಂಡಸ್ಟ್ರಿ ಸಾಧನೆ ಮಲ್ದಿನಾರಿ ಇರು ಏನ ಮಾತ ಕಲ್ದಾರೆ ಪಂಡ ಇರ್ನ ಎಜುಕೇಶನ್ ಬಿ ಎ ಮಲ್ದೆ. ಇರು ಏನು ಒಂದು ಪ್ರೊಫೆಷನ್ ಆದ ಆಕ್ಟಿಂಗ್ ಚೂಸ್ ಮಲ್ದಿನ ಒಂದು ಸಡನ್ ಆತಿಕದಿನ ಆಪರ್ಚುನಿಟಿನ ಹಿಂಗೆ ಆಕ್ಚುಲಿ ಆಸೆ ಇತ್ತಂಡು ಆಸೆಗೆ ತಕ್ಕ ಒಂಜಿ ಹಿಂಗ್ ಆಪರ್ಚುನಿಟಿ ತಿಕ್ಕೊಂಡು ಸೊ ಅವೇನು ಯೂಸ್ ಮಲ್ತೆ ಅಂತೆ. ಓಕೆ ಮೇಡಮ್ ಎರಡ ಪಾತೆರಿಗೆ ನನ್ನಲಾತ ವಿಷಯ ಉಂಡು ಕಾರ್ಯಕ್ರಮದ ಒಂಜಿ ಎಲ್ಲಿಯ ವಿರಾಮ. ಓಕೆ ನೋಡಿದ್ರಲ್ಲ ವೀಕ್ಷಕರೇ, ನಮ್ಮ ಚಿರಶ್ರೀ ಅಂಚನ್ ಅವರ ಸಿನಿಮಾ ರಂಗದ ಒಂದು ಅನುಭವಗಳ ಮಾತುಗಳನ್ನು ಇವರ ಜೊತೆ ಇನ್ನಷ್ಟು ಮಾತನಾಡಲಿಕ್ಕಿದೆ. ಕಾರ್ಯಕ್ರಮದಲ್ಲಿ ಒಂದು ಸಣ್ಣ ವಿರಾಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ. ವಿರಾಮದ ನಂತರ ಮತ್ತೊಮ್ಮೆ ಗೀತಾಂಜಲಿ ಸಿಲ್ಕ್ಸ್ ಅರ್ಪಿಸುವಂತಹ ನಮ್ಮೂರ ಜಾಣೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮ ಜೊತೆಗಿದ್ದಾರೆ ಚತುರ್ಭಾಷಾ ನಟಿ ಚಿರಶ್ರೀ ಅಂಚನ್ ಅವರು. ಬನ್ನಿ ಅವರನ್ನು ಮತ್ತೊಮ್ಮೆ ಸ್ವಾಗತಿಸೋಣ. ಮೇಡಮ್, ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ಸ್ವಾಗತ. ಇರ್ನ ಬಾಲ್ಯದ ಬಗ್ಗೆ ಪನಂಪೊಲೆ ಪಂಡ ಈರು ಒಲ್ಪ ಪುಟ್ಟುದಾರು ಈರು ಒಲ್ಪ ಮಾತ ಕಲ್ದಾರ ಐತ ಬಗ್ಗೆ ಪಲ್ಲೆ ಯಾನ್ ಪುಟ್ಟದಿನಿ ಸುರತ್ಕಲ್ ಬೊಕ್ಕ ಒಪ್ಪುನ ಹಲೆಂಗಡಿಡ್ ಯಾನ್ ಕಲ್ದಿನಿ 7th ಸ್ಟ್ಯಾಂಡರ್ಡ್ ಮುಟ್ಟ ಲೇಡಿಯಲ್ ವಿಕ್ಟೋರಿಯಾ ಬೊಕ್ಕ ನಾರಾಯಣ್ ಗುರು ಮುಲ್ಕಿ ಅವ ಬೊಕ್ಕ ಕಾಲೇಜ್ ಗೋವಿಂದಾಸ್. ಓಕೆ ಈರ ಏನ ಕಿನ್ನಪ್ಪ ನಗರದ ಇಂಚಿನ ಆಕ್ಟಿಂಗ್ ಮಲ್ತೊಂದಿತ್ತಾರ ಅವ್ರು ಸಡನ್ಲಿ ಆಡಿಷನ್ಗೆ ಪೋಯಿನ ಇರು ಈಜಿ ಆಕ್ಟಿಂಗ್ ಪಂದ್ ಇಂಚ ಸಂಗಡ ಡ್ರಾಮಾ ಒಂದು ಪುರ ಮಲ್ತೊಂದಿತ್ತೆ ಬಟ್ ಯಾನ್ ಸ್ಕೂಲ್ ಕಾಲೇಜ್ ಡೇಪಲ್ಲ ಇಂಚ ಮಲ್ತೊಂದಿತ್ತು ಆಕ್ಟಿಂಗ್ ಪುರ ಸೊ ಮಾತೆರೆಗ್ಲ ಶಾಕ್ ಯಾನ್ ಲೈಕ್ ಇಂಡಸ್ಟ್ರಿ ಬತ್ತಿನ ಅವೇ ಸಂಘ ಐಟನೆಟ್ಟ ಡಾನ್ಸ್ ಡ್ರಾಮಾ ಸ್ಕಿಟ್ ಅವು ಪೂರ ಮಲ್ತೊಂದಿತ್ತ. ಓಕೆ ಇದು ಸ್ಕಿಟ್ ಮಲ್ಪೆ ಪಂಡಾರ ಪಂಡ ಏನ ರಂಗಭೂಮಿಡ ನಾಟಕ ಈಜಿ ಅದಲ್ಲ ಇಂಚ ಫಂಕ್ಷನ್ಸ್ ಒಪ್ಪುಂಡತೆ ಸೊ ಐಕ್ ಅದಾಗ ಅವ್ನು ಮಲ್ತೊಂದ ಓ ಅಂಡಲ ಕಾಂಪಿಟೇಷನ್ ಮಿನಿ ಪೋತಾರ ಈಜಿ ಕಾಂಪಿಟೇಷನ್ ಪೋತುಜಿ ಈಜಿ ಕಾಂಪಿಟೇಷನ್ಗೂ ಪೋತು ಜರ ಪಂಡ ಈರೀಗ ಆಕ್ಟಿಂಗ್ ಬಿಡ್ದು ಬೇತೆದಾದ ಪ್ಯಾಷನ್ ಉಂಡಿರೇಗ ಆಕ್ಟಿಂಗ್ ಮಾತ್ರ ಆಕ್ಟಿಂಗ್ ಮಾತ್ರ. ಓಕೆ ಇರ್ನ ಫ್ಯಾಮಿಲಿದ ಬಗ್ಗೆ ಏನೊಂಚೂರು ಆಡಲ್ಲ ಪಲ್ಲೆ ಇನ್ನು ಫ್ಯಾಮಿಲಿ ಯಾನ್ ಮಮ್ಮಿ ಅಣ್ಣ ಮೂಜಿ ಜನ ಒಪ್ಪನು ಡ್ಯಾಡಿ ತೀರ್ಬೋದು 10 years ಆ್ಯಂಡ್ ಮೂಜಿ ಜನ ಆಯ್ತು. ಓಕೆ ಇರ್ನ ಮೇನ್ ಸಪೋರ್ಟ್ ಸಿಸ್ಟಮ್ ಏರಿ ಮಮ್ಮಿ ಅರೆಗೇನು ಆಕ್ಟರ್ ಅವಳು ಆಕ್ಟ್ರೆಸ್ ಅವಳು ಪಂದ ಆಸೆ ಇತ್ತಿಲ್ಲ ಈಜಿ ಅರೆಗ್ ಪಂಡ ಆರ್ಲ ಇಂಚ ಒಂದೆಟ್ ಪೂರ ಸ್ಕಿಟ್ಟೆಡ್ ಪೂರ ಮಲ್ತೊಂದಿತ್ತೇರೆ ಇಂಕೊಲ್ ಇಂಚ ಫಂಕ್ಷನ್ ಪೂರ ಮಲ್ಪುನಾಗ ಆರ್ಲ ಆಕ್ಟ್ ಮಲ್ತೊಂದಿತ್ತೇರು. ಡ್ಯಾಡಿಗ್ಲ ಪಂಡ ಡ್ಯಾಡಿಲ ದುಂಬು ಪೂರ ಇಂಚ ನಾಟಕ ಪೂರ ಮಲ್ತೊಂದಿತ್ತೇರು ಅವಲ್ಲ ಒಂದು ಉಪ್ಪುನಾಗ ಅಲ್ಪರ್ದ ಬೈದಿ ನೆನ್ ಪನ್ಪೇರು ಮಾತಿರ್ಲ. ಓಕೆ ಈ ರೀತಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಬೈದಿರು ಇರೆಗ ಏರ್ ಮಾತ ಸಪೋರ್ಟ್ ಮಲ್ದಿರ ಅವರು ಇರೆಗ ಇರ್ನ ಬ್ಯಾಕ್ ಬೋನ್ ಇರು ಈ ಫಿಲ್ಮ್ ಇಂಡಸ್ಟ್ರಿಗೆ ಬತ್ತಾ ಇವಾಗ ಮಮ್ಮಿ ಬೊಕ್ಕ ಅಣ್ಣ ರಡೆ ಜನ. ಓಕೆ ಅವು ಬತ್ತಾ ಇಬೊಕ್ಕ ಏತ್ ಜನ ಪಂಡ ದುಮ್ಮಾಡ ಚಿರಶ್ರೀ ಅಂಚನ್ ಪಂಡ ಗುರ್ತೈತಜಿ ಫಿಲ್ಮ್ ಇಂಡಸ್ಟ್ರಿಗೆ ಬತ್ತಾ ಇಬೊಕ್ಕ ಮಸ್ತ್ ಜನ ಗುರ್ತಪತ್ವೇರು ಅಂಚ ಒಂಜಿ ಏನಾಡಲ್ಲ ಅಂಚಿನ ಸಿಚುವೇಶನ್ ಆತ ನೀರು ಪೋವನಾಗ ಅವಡು ಗುರ್ತಪತ್ವೇರು ಫೋಟೋಸ್ ದೆತ್ತೊನ್ವೇರು ಪಂಡ ಎಂಕೊಂಚಿ ಟ್ಯಾಗ್ ಲೈನ್ ಬೀಡಿದ ಪೊಣ್ಣು ಪಂದ್ ಬಿಕಾಸ್ ಎನ್ನ ಫಸ್ಟ್ ರಿಲೀಸ್ ಆತಿನ್ ಪವಿತ್ರತೆ ಸೊ ಅವ್ ರಿಲೀಸ್ ಆಯ್ಬೊಕ್ಕ ಎಂಕ ಒಂಜಿ ಟ್ಯಾಗ್ ಲೈನ್ ಬೀಡಿದ ಪೊಣ್ಣು ಪವಿತ್ರ ಅಂದ್. ಓಕೆ ಆ ಪವಿತ್ರ ಮೂವಿ ಬೀಡಿದ ಪೊಣ್ಣು ಪಂಡ್ತಾರೆ ಎಂಕುಲವರ ಮುಂದು ಫಿಲ್ಮ್ ಅವು ಏನ ಕನ್ನಡ ಕಲರ್ಸ್ ಕನ್ನಡ ರಿಲೀಸ್ ಒಂದು ಬುಡ್ದಿತ್ತೆ ಟೆಲಿಕಾಸ್ಟ್ ಮಲ್ತಿತ್ತೆ ತೂದಿತ್ತ ಆ ಪಿಕ್ಚರ್ ತೂದು ಏರಾಂಡಲ್ಲ ಅಂಚ ಆಕ್ಟಿಂಗ್ ಮಲ್ದರೆ ಹೆಂಗ್ ಖುಷಿ ಆಂಡ ಇಂಚ ಇತ್ತಿಕ್ಕದೋಡ ಅಂಚ ಮಿನಿ ಐಕ್ ಮಸ್ತ್ ಜನ ಲೈಕ್ ಪುಗಾರ್ದೆ ರೆಡ್ಡೆ ಆತಂಡ್ ಮಸ್ತ್ ಪಂಡ ಆ ಒಂಜಿ ಲೇಡಿ ಓರಿಯೆಂಟೆಡ್ ಮೂವಿ ಆತೆ ಸೊ ಆಲ್ಮೋಸ್ಟ್ ಹೋಲ್ ಮೂವಿ ಎನ್ನ ಒಂದೆಟ್ಟೆ ಇತ್ತಂಡ್
ಸೊ ಐಕೆ ಇಂಕ ಅವಾರ್ಡ್ ಬರ್ತೀನಿ ರತ್ಸಲ ಪವಿತ್ರಾಗೆ. ಓಕೆ ಪ್ರತಿಯೊಂದು ಕ್ಷೇತ್ರ ಪೋನಾಗಲ್ಲ ನಮಗೊಂದು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಬೋಕ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಒಂದು ಚೂರು ಆಡಲ್ಲ ಬೇಜಾರಾದಿಪ್ಪು ಇರೇಗಾತಿನ ಅಂಚಿತ್ತು ಒಂದು ಬೆಸ್ಟ್ ಎಕ್ಸ್ಪೀರಿಯನ್ಸು ಬೆಸ್ಟ್ ಪಂಡ ಆಲ್ಮೋಸ್ಟ್ ಮಾತಾಡ್ಲ ಎಕ್ಸ್ಪೀರಿಯನ್ಸ್ ಎಡ್ಡೇನೆ ಇತ್ತು ಪಂಡ ಒಂದೊಂಜಿ ಬೆಸ್ಟ್ ಪಂಡ ಆಲ್ಮೋಸ್ಟ್ ಪೂರಲ್ಲ ಎಡ್ಡೇನೆ ಆತನ ಗಮ್ಮತ್ ಇತ್ತು ಪೂರ ಗಮ್ಮತ್ ಒರಿಯಾಕ್ ಮಾಡ್ಬೇಕ ಬೇಜಾರಾವತ್ತೆ ಓಂಡಲ್ಲ ಫಸ್ಟ್ ಒಂದು ಚೂರು ಬೇಜಾರಾತನ್ ಬಂತಿನ ಅಂತಿತ್ತು ನಾಂಡ ಫಸ್ಟ್ ಪಂಡ ಹಾ ಪವಿತ್ರ ಮಲ್ಪುನಾಗ ಹಿಂಗೆ ಆ್ಯಕ್ಚುಲಿ ಆ್ಯಕ್ಟಿಂಗ್ ನಾತ್ ಐಡಿಯಾ ಇಜ್ಜತೆ ಸೊ ಒಂಜಿ ಬುಲಿಪು ಐಟ್ ಮಸ್ತ್ ಆಲ್ಮೋಸ್ಟ್ ಇಮೋಷ್ನಲ್ ಸೀನ್ಸ್ ಮಸ್ತ್ ಇತ್ತು ಯಾನೇ ಪಲ ತೆಲ್ ತೊಂದಪ್ಪುನ್ ಸೊ ಹಿಂಗೆ ಒಂಚೂರು ಬುಲಿಪುನ ಬಾರಿ ಬಂಗ ಒಂದಿತ್ತು ಅಂಚ ಒಂಜಿ ಸೀನ್ ಬುಲಿಪುನ ಸೀನ್ ಇತ್ತಂಡು ಐಟ್ ಕ್ಯಾಮರಾ ಮ್ಯಾನ್ ಇತ್ತೇರು ಜೆ ಕೃಷ್ಣ ಅವ್ರು ಆಲ್ಮೋಸ್ಟ್ ಫೇಮಸ್ ಅಲ್ಲೇರು ಅಂಚ ಆರು ಇಂಕ ನೆರಿಯರು ನೆರಿನ ದಾದ್ನ ಪನ್ನಿಂಗ್ ನೆನಪಿಜ್ಜವು ಸೊ ಹಿಂಗೆ ಅವು ಮಸ್ತ್ ಬೇಜಾರಂಡ್ ಅಂಡ ಅವು ಪೂರ ಮೂವಿ ಕಂಪ್ಲೀಟ್ ಅದು ಲಾಸ್ಟ್ ಡೇ ಶೂಟೆಡ್ ಆರೇ ಪಂಡಿರ್ ಈ ಮಸ್ತ್ ಎಡ್ಡ ಆ್ಯಕ್ಟ್ ಮಲ್ದ ಈ ಮಸ್ತ್ ನನಾತ್ ಹೈಟ್ಗೆ ರೀಚ್ ಪಾಪ ಸೊ ಅವು ಅಂದ್ರೆ ವರ್ಸ್ಟ್ ಇಲ್ಲ ಬೆಸ್ಟ್ ಇಲ್ಲ ಒಟ್ಟಿಗಿತ್ತು ನೆರ್ಪಣಕ್ಕೆ ಹಾ ಇಂಚಿ ಲಾಸ್ಟ್ ಆರೇ ಪುಗಾರಿ ಇರ್ಬೇಕು ಹಿಂಗೆ ಸೊ ಮಸ್ತ್ ಖುಷಿ ಅವಂತರ ಬೇಜಾರದ ಕಡೆ ಕಾರಣ ಕೈಟೆ ಪುಗಾರ್ ಖುಷಿ ಓಕೆ ನನ್ನ ಇರೆಗ್ ಓವಾಂಡಲ ರೋಲ್ ಮನ್ಪರೆಗೆ ಆಸೆ ಉಂಡ ಪಂಡ ಒಂದೊಂಜಿ ರೋಲ್ ಇಂಕ ಮಲ್ಪೊಡೆ ಒಂದೊಂಜಿ ಆಸೆ ಪಂದಿತ್ತು ನನ್ನ ಇಂಕ ಆಕ್ಚುಲಿ ವಿಮೆನ್ ಓರಿಯೆಂಟೆಡ್ ಮೂವಿ ದಮ್ಮೆ ಜಾಸ್ತಿ ಕಾನ್ಸಂಟ್ರೇಟ್ ಮಲ್ಪೊನ್ಯಾನ ಅವ್ರ ಏರ್ನಲ್ಲ ಬಯೋಪಿಕ್ ಮಲ್ಪೊಟ್ ಬಂದ ಆಸೆ ಓಕೆ ಅವೇರ್ನ ಡ್ರೀಮ್ ರೋಲೆ ಹಾ ಏರ್ನಲ್ಲ ಒಂಜಿ ಬಯೋಪಿಕ್ ಮಲ್ಪಂಡ ಐಟ್ ಎಕ್ಸ್ಪೀರಿಯನ್ಸ್ ಬೇತೆ ಒಪ್ಪುಣತೆ ಪಂಡ ಅಕ್ಕಲ ಬಗ್ಗೆ ಕಲ್ಪರೆ ತೆಕ್ಕೊಂಡು ಅಕ್ಕಲ ಅಂಚ ನಮ್ಮ ಆಕ್ಟ್ ಮಲ್ಪೋಡು ಇಂಚ ಪೂರ ಇದ ಮುಟ್ಟ ಈರ್ ಮಸ್ತ್ ಸಿನಿಮಾ ರಂಗಡ ಆವಡ್ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಕೂಡ ಆಕ್ಟ್ ಮಲ್ದಾರೆ ಇರಗ ಮಸ್ತ್ ಖುಷಿ ತಿಕ್ಕದ ಏನಂಚಿತ್ತು ಒಂಜಿ ಪಾತ್ರವು ಪವಿತ್ರ ಪಂಡ ಸುರು ಪಿಕ್ಚರ್ ಪಂಡ ಸುರುತ ಪಿಕ್ಚರ್ ಅತೆ ಅಂಡ್ ಅವು ಒಂಜಿ ವಿಮೆನ್ ಓರಿಯೆಂಟೆಡ್ ಮೂವಿ ಅತೆ ಸೊ ಇಂಕ್ ಅವೊಂಜಿ ನನ್ನ ಫೇವ್ರೇಟ್ ಕ್ಯಾರೆಕ್ಟರ್ ಓಕೆ ಈರು ಫಿಲ್ಮ್ ಇಂಡಸ್ಟ್ರಿಡ್ ಒಂಜಿ ಮೇರು ಪಂದ್ ಒಂಜಿ ಮೆರ್ನ ಲೆಕ್ಕ ಆವೋಡು ಪಂದ್ ಒಂಜಿ ಮಾಡೆಲ್ ಪಂಡ ಇನ್ಸ್ಪಿರೇಷನ್ ಪಂದಿಪ್ಪುಂಡತೆ ಅಂಚಿನ ಏರಿಯರೆಗೆ ಇನ್ಸ್ಪಿರೇಷನ್ ಪ್ರಿಯಾಂಕಾ ಚೋಪ್ರಾ ಓಕೆ ಪ್ರಿಯಾಂಕಾ ಚೋಪ್ರಾ ಓಕೆ ಹೌದಾ ಹೇಗೆ ದಾದ್ನ ದುಂಬೂರ್ದಿಂಚಾನ್ ಲೈಕ್ ಬಿಗ್ ಟೈಮ್ ಪ್ರಿಯಾಂಕಾ ಚೋಪ್ರಾ ಫ್ಯಾನ್ ಯಾನ್ ಮಸ್ತ್ ಇಷ್ಟ ಪ್ರಿಯಾಂಕಾ ಚೋಪ್ರಾ ಪಂಡ ಇಟ್ಸ್ ವೆರಿ ಟ್ಯಾಲೆಂಟೆಡ್ ಅತೆ ಲೈಕ್ ಡಾನ್ಸ್ ಸಿಂಗಿಂಗ್ ಆಕ್ಟಿಂಗ್ ಅಂಡ್ ಅರ್ನ ಒಂಜೊಂಜಿ ರೋಲ್ಸ್ ಲೈಕ್ ಮೇರಿ ಕೋಮ್ ಉಪ್ಪಡ್ ಬರ್ಫಿ ನೆಟ್ಟ ಪೂರ ಹೀರೋಡಿರೆಗೆ ಏರಿಷ್ಟ ಕನ್ನಡ ಡೇ ಕನ್ನಡ ಓ ಲ್ಯಾಂಗ್ವೇಜ್ ಅವಾರ್ಡ್ ಇರಗೋ ಇಷ್ಟ ಹೀರೋ ಮಸ್ತ್ ಜನ ಒಳ್ಳೆಯ ಮಸ್ತ್ ಜನ ಒಳ್ಳೆಯ ಒಂದು ಹೀರೋ ಪಂಡ ಮಸ್ತ್ ಇಷ್ಟ ಲೈಕ್ ಇಪ್ಪುಂತಲೆ ಕ್ಯಾನ ಲೈಕ್ ಯಶ್ ದರ್ಶನ್ ಸುದೀಪ್ ಸರ್ ಮಸ್ತ್ ಒಳ್ಳೆಯರು ಹೀರೋಸ್ ಓಕೆ ಇರೆಗ್ ತುಳು ಇಂಡಸ್ಟ್ರಿಡೆ ಏರ್ ಮಸ್ತ್ ಇಷ್ಟ ಆಕ್ಟಿಂಗ್ ಏರ್ನ ಆಕ್ಟಿಂಗ್ ಇರೇ ಮಸ್ತ್ ಇಷ್ಟ ತುಳು ಇಂಡಸ್ಟ್ರಿಡೆ ಅರವಿಂದ್ ಬೋಲರ್ ಹೀರೋ ಇದ ಮುಟ್ಟ ಓಂಡಲ್ಲ ಶಾರ್ಟ್ ಮೂವೀಸ್ ಮಲ್ದಾರೆ ಈಜಿ ಶಾರ್ಟ್ ಮೂವೀಸ್ ಮಲ್ದೆ ಆಲ್ಬಮ್ ಸಾಂಗ್ ಮೇಲೆ ಈಜಿ ಆಲ್ಬಮ್ ಸಾಂಗ್ ಓಕೆ ಒಂಜಿ ವೇಳೆ ಚಾನ್ಸ್ ಸಿಕ್ಕಂಡ ಮಲ್ಪಾರ ಹಾ ಆಲ್ಬಮ್ ಸಾಂಗ್ ತೆಕ್ಕಂಡ ಖಂಡಿತ ಮಲ್ಪೆ ಓಕೆ ಈರ್ನ ನೆಕ್ಸ್ಟ್ ದ ಡ್ರೀಮ್ ದಾದೆ ಪಂಡ ನೆಕ್ಸ್ಟ್ ಫಿಲ್ಮ್ ಇಂಡಸ್ಟ್ರಿಡೆ ಏನ ಅವಾರ್ಡ್ ಪಂದಿರಾಗ ಆಸೆ ಉಂಟು ಹೆಂಗೆ ಆಕ್ಚುಲಿ ಅಂದ್ ಫಿಲ್ಮ್ ಇಂಡಸ್ಟ್ರಿಡ್ ಒಂಜಿ ಎಡ್ಡೆ ಪುದರ್ ಬರೋಡು ಮಾತಾ ಇಂಡಸ್ಟ್ರಿಡ್ಲ ರೆಕಗ್ನೈಸ್ ಅವಾರ್ಡ್ ಪಂದು ಮಸ್ತ್ ಆಸೆ ಓಕೆ ಒಂಜಿ ಪುದರ್ ಬರೋಡು ಪಂದು ಮಸ್ತ್ ಆಸೆ ಉಂಡು ಒಂಜಿ ಈರು ಪಂಡ ಬಯಸದೆ ದಿನಂಚಿತ್ನ ಬಾಗೆ ಪನೊಲಿ ಫಿಲ್ಮ್ ಇಂಡಸ್ಟ್ರಿಡ್ ಈತ ಎತ್ತರ ಸ್ಥಾನಡು ಉಲ್ಲರಿ ಈರಿಸೆ ಇತ್ತೆ ಇರೆಗ್ ಒಂಜಿ ಬಡ ಒಂಜಿ ಪ್ಲೇಸ್ ತುತ್ತು ಅನಗ ಒಂಜಿ ಸುರು ಇತ್ತಿನಲ್ಲ ಇತ್ತೆಗ್ಲ ಏತ್ ಡಿಫ್ರೆಂಟ್ ತೋಜುಂಡು ಇರೆಗ್ ಮಸ್ತ್ ಡಿಫ್ರೆನ್ಸ್ ತೋಜುಂಡು ಲೈಕ್ ಎನ್ನ ಆಕ್ಟಿಂಗ್ ಇಡ್ ಅವಾರ್ಡ್ ಎಕ್ಸ್ಪೀರಿಯನ್ಸ್ಡ್ ಅವಾರ್ಡ್ ಪಣ ಜನಕ್ಕೆ ರೆಕಗ್ನೈಸ್ ಮಲ್ಪುನ ಅವಾರ್ಡ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಸೊ ಮಸ್ತ್ ಖುಷಿ ಆಪುಂಡು ಇತ್ತೆ ತುಲೆ ದುಮ್ಮಡ ತುಳು ಫಿಲ್ಮ್ ಪಂಡ ಆತ್ ಬಲ್ತೊಂದಿತ್ತು ಜಿ ಐಕಾದ ಕನ್ನಡ ಮೂವಿನೇ ಮಲ್ತೊಂದಿತ್ತರ ಆಂಡ ಇತ್ತೆ ಅಂಚತ್ತು ತುಳು ಫಿಲ್ಮ್ಗೆ ಮಸ್ತ್ ಒಂಜಿ ಸಪೋರ್ಟ್ ಆವಡ್ ಡೇ ಬೈ ಡೇ ಒಂಜಿ ಮಸ್ತ್ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಐತ ಬಗ್ಗೆ ದಾತ ಪನ್ಪಾರ್ ಎಸ್ ನಮ್ಮ ತುಳುನಾಡಿಗೆ ಸಪೋರ್ಟ್ ಮಲ್ಪೊಡೆತೆ ಆ್ಯಂಡ್ ತುಳುನಾಡು ಜನಕ್ಕೂ ಲೇಪಲ ತುಳುನಾಡ್ದಾಕುಲ್ ಪನ್ನಗ ಸಪೋರ್ಟ್ ಮಲ್ಪುವೆರಿ ಸೊ ನನ್ನ ಮಿತ್ತಲಾಕುಲು ಇಂಚೆನೆ ತುಳು ಮೂವೀಸಿಗೆ ಸಪೋರ್ಟ್ ಮಲ್ಪೋಡ ಓಕೆ ತುಳುತ ಮೂವಿದ ಬಗ್ಗೆ ಪಂಡಾರಿ ಇರ್ನ ಮೂವಿದ ಬಗ್ಗೆ ಪಣೊಂದಿದ್ದಾರೆ ಕಾರಣ್ಯದ ಬಗ್ಗೆ ಅರ್ಜುನ್ ಕಾಪಿಕಾಡ್ ಅದೊಂಜಿ ಫಿಲ್ಮ್ ಆವಡ ಐತೊಂಜಿ ಶೂಟಿಂಗ್ ಅಂಚ ಮತ್ತೆ ಎಂಚ ಇತ್ತನ ಅದಾಗ ಇರು ಪಲ್ಲೆ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಕರೆದಿ ಮೂವಿದ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಐತನ್ ಪಂಡ ಅರ್ಜುನ್ ಲೈಕ್ ಆಲ್ಮೋಸ್ಟ್ ಐತೆ ಒಂಜಿ ಟಾಪ್ ಹೀರೋ ಒಂದೇ ಪಾನರಿ ನಮ್ಮ ತುಳುನಾಡ್ದ ಸೊ ಅರ್ನೊಟ್ಟಿಗೆ ವರ್ಕ್ ಮಲ್ಪೊಂದು ಪಂಡ ಒಂಜಿ ಲಕ್ಕಿ ಫೀಲ್ ಆವೊಂದಿತ್ತು ಆ್ಯಂಡ್ ಹೀ ಇಸ್ ಫನ್ ಗಮ್ಮತ್ ಆವೊಂದಿತ್ತು ಶೂಟಿಂಗ್ ಟೈಮ್ ಇಡು ಆ್ಯಂಡ್ ಆಯ್ತಾ ಪ್ರೊಡ್ಯೂಸರ್ಸ್ಲ ಮಸ್ತ್ ಎಡ್ಡೆ ಐತೆ ರಕ್ಷಿತ್ ಬಂದು ಆ್ಯಂಡ್ ಇವನ್ ಡೈರೆಕ್ಟರ್ ಸಾಕ್ಷಾತ್ ಮಸ್ತ್ ಗಮ್ಮತ್ ಟೀಮ್ ಅವಲ ಮಸ್ತ್ ಗಮ್ಮತ್ ಮಲ್ತೊಂದಿತ್ತ ಸೆಟ್ಟೆಡ್ ಪೂರ
ಓಕೆ ಈತ್ ಫಿಲ್ಮ್ ಮಲ್ದರಿ ಇರ್ನ ಒಂಜಿ ಮೋಸ್ಟ್ ಫೇವ್ರೆಟ್ ಡೈಲಾಗ್ ಅವು ಒಂಜಿ ಪನೊಲಿ ಎಂಕಲೆಗೆ ಒಂಜಿ ಡೈಲಾಗ್ ಪನೊಡಿ ಈಸೆ ನಮ್ಮ ತಮಿಳ್ದವ ಓಲಾ ಪಂಡ ಇರ್ ಪನೊಡಿಸೆ ಅವೊಂಜಿ ತಮಿಳ್ದಾದ ಪಂಡ ನಾಯಿ ಪುಡುಕಿರೆ ವಂಡಿ ಬಂದ ಅವನ್ನ ಪುಡಿಸಿ ಕುಡುಕರೆ ದಾದ ಪಂಡ ಅವೊಂಜಿ ಅಜ್ಜಿಗೆ ಪನ್ಪಿನ್ ನಾಯಿ ಪತ್ತುನ ಗಾಡಿ ಬರ್ಪುಂಡಿತ್ತೆ ನಿಕ್ಕ ಇಟ್ಟು ಪಾರ್ದು ಕಡ ಪೂರ್ವೆ ಅಂತ ಅವು ಇರ್ನ ಫೇವ್ರೆಟ್ ಡೈಲಾಗ್ ಈರ್ ಪಂತೇನೆ ಡೈಲಾಗ್ ಓಕೆ ಅಲ್ಪ ಖುಷಿ ಅವೊಂದಿತ್ತನ್ ಪಂದ್ರೆ ಈರ ಅಲ್ಪ ಎಂಚ ಪಂಡರ ಅಂಚನೆ ಇರ್ಮಲ್ತೋ ಜೋಡಿಸೆ ಓಕೆ ನಾಯಿ ಪುಡುಕಿರಿ ವಂಡಿ ಬಂದ ಅವನ್ನ ಪುಡಿಸಿ ಕುಡುಕರೆ ಒಂದು ಎಂಕೆ ನೆರಿಲೆ ಕನ್ನಡ ಓಕೆ ಬೊಕ್ಕ ಬೇತೆ ಓ ಲ್ಯಾಂಗ್ವೇಜ್ ದ ಪನ್ನೆ ಓಕೆ ಇರ್ನ ಫಿಲ್ಮ್ ತುಳು ಫಿಲ್ಮ್ ದೈರೆಗೆ ಡೈಲಾಗ್ ನೆನ ಬರೋಂದಿಜ್ಜಿ ಮಲ್ಲಿಜ್ಜಿ ಒಂದು ಎಂಕಲೆಗೋಸ್ಕರ ಒಂಜಿ ಪದ್ಯ ಅಂಡಲ್ಲ ಪಲ್ಲೆ ಯಾನ ಮಲ್ಪೇರ್ಬೇಕು ಮಾತಿರ್ಲ ಇಜ್ಜಿ ಮಲ್ಲಿಜ್ಜಿ ಎಂಕಲ್ನ ಅಪೇಕ್ಷೆ ಇರ್ನ ಫೇವ್ರೇಟ್ ಇಜಂಡ ಇರ್ನ ಮೂವಿದವೇ ಇರ್ನ ಫೇವ್ರೇಟ್ ಸಾಂಗ್ ಪಲ್ಲೆ ಪದ್ಯ ಬಂದ್ರೆ ಬರ್ಪೂಜಿ ಮಲ್ಲಿಜ್ಜಿ ಎಂಕಲ್ಗೆಲ್ಲ ಬರ್ಪೂಜಿ ಸತ್ಯ ಬರ್ಪೂಜಿ ಮಲ್ಲಿಜ್ಜಿ ಎಂಕಲ್ ಕೇನುವ ಒಂಜಿ ರಡ್ ಲೈನ್ ಬರ್ಚ ಅಂತ ಇಜಂಡ ಮಲ್ಲಿಜ್ಜಿ ಓ ಸಾಂಗ್ ಇಷ್ಟ ಅವಣಲ್ಲ ಪಲ್ಲೆ ಖಾಲಿ ಸಾಂಗ್ ಯಾವೆ ಅವೆನ್ನ ಮೂವಿದಾನೆ ಇಷ್ಟ ಹಿಂಗ್ ಪವಿತ್ರದ ನಿನ್ನ ಪೊರ್ಲು ತುಗೆ ಬರ್ಚ ಪದ್ಯ ಬಂದ್ಪುರ್ಜಿ ಓಕೆ ಅದು ನಿನ್ನ ಪೊರ್ಲು ತುಯೆ ಪದ್ಯ ಬಂಡಾರ ಅವು ಐತ ಒಂಜಿ ಶೂಟಿಂಗ್ ಅವಾರ್ಡ್ ಒಲ್ಪ ಆತಂಡ ಐತ ಎಕ್ಸ್ಪೀರಿಯನ್ಸ್ ಪಲ್ಲೆ ಐತ ಶೂಟ್ ನಮ್ಮ ಕುಡ್ಲಾಡೆ ಒಂಜಿ ಹಿಲ್ಸ್ ಲೆಕ್ಕ ಒಂಜಿ ಆಲ್ಮೋಸ್ಟ್ ಪೂರ ತುಳು ಮೂವೀಸ್ ಅಲ್ಪ ಆಲ್ಮೋಸ್ಟ್ ಶೂಟ್ ಮಲ್ಪೇರ್ ಅಲ್ಪ ಶೂಟ್ ಆತೀನಿ ಅವು ಆಲ್ಮೋಸ್ಟ್ 2 days ಶೂಟ್ ಮಲ್ತೈತೆ ಅಲ್ಪ ಐತ ಕೋಸ್ಟರ್ ಏನ ಶ್ರವಂತ್ ಆರ್ಲ ಗಮ್ಮತ್ ಜನ ಪಂಡ ಆರ್ ಆಲ್ಮೋಸ್ಟ್ ಪಂಡ ಫೇಮಸ್ ಉಲ್ಲೇ ಇರತ್ತೆ ಮೂವೀಸ್ ಮಲ್ದೇರ್ ನೆರ್ದುಂಬು ಸೊ ಆರ್ ನೋಟು ವರ್ಕಿಂಗ್ ಎಕ್ಸ್ಪೀರಿಯನ್ಸ್ ಲ ಎಡ್ಡೆ ಇತ್ತು ಈರ್ ಪಂಡರ ರವಿ ಬಸ್ರೂರ್ನ ಒಂಜಿ ನಿರ್ಮಾಣದ ಒಂಜಿ ಪಿಕ್ಚರ್ ರಿಲೀಸ್ ಆಪುಂಡು ಪಂದ್ ಓ ಪಿಕ್ಚರ್ ಅವು ಯಾಪ ರಿಲೀಸ್ ಆಪುಂಡು ಇನ್ನ ರೋಲ್ ದಾದೆ ಅವು ಕಡಲ್ ಎನ್ನ ಒಂಜಿ ಕಾಲೇಜ್ ಪೋಪಿನ ಪೊಣ್ಣನ ಕ್ಯಾರೆಕ್ಟರ್ ಬೊಕ ಒಂಜಿ ಕ್ಯೂಟ್ ಲವ್ ಸ್ಟೋರಿ ಉಂಡು ಮೂವಿಡ್ ಐನದ್ ಬೇಗ ರಿಲೀಸ್ ಮಲ್ಪಾರ್ ಒಲ್ಲೇರು ತೂವಣ್ಣನ ಮೇ ಬಿ ಒಂದು ಇಯರ್ ಎಂಡ್ ಎಜೆಂಡಾ ನೆಕ್ಸ್ಟ್ ಇಯರ್ ಸ್ಟಾರ್ಟೆಡ್ ರಿಲೀಸ್ ಆವು ಓಕೆ ಆ ಮೂವಿಗ್ಲ ಆಲ್ ದ ಬೆಸ್ಟ್ ಒಟ್ಟಾರೆ ಅದು ಇರ್ನ ಒಂಜಿ ತುಳು ರಂಗಭೂಮಿದ ಅವಾರ್ಡ್ ಪಂಡ ತುಳು ಇಂಡಸ್ಟ್ರಿ ಪಂಡ ಫಿಲ್ಮ್ ಇಂಡಸ್ಟ್ರಿದ ಬಗ್ಗೆ ಪೂರ ಪಣ ಪೋಯರ್ ಡೇ ಬೈ ಡೇ ಇರು ಪಂಡ ಗ್ರೋತ್ ಆಯರ್ ಪಂಡ ಉಂದೆಟ್ಟು ಫಿಲ್ಮ್ ಇಂಡಸ್ಟ್ರಿಡ್ ಗ್ರೋತ್ ಆಯರ್ ಪಂಡಾರು ಇರ್ನ ಫೇವ್ರೆಟ್ ಸಾಂಗ್ನ ಪಂಡಾರು ಡೈಲಾಗ್ ಒಂಜಿ ಪಂಡಾರು ತುಳುಟ ಅಂತೂ ಪಂಡಿದ್ದಾರೆ ಇತ್ತಾಡಲ್ಲ ನೆನಪತ್ತಂಡ ಪನೋಲಿ ನೆನೆ ಬೈದಜಿ ಓಕೆ ಇರಗ ಬೇತೆ ಕನ್ನಡ ಇಂಡಸ್ಟ್ರಿ ಚಾನ್ಸ್ ಸಿಕ್ಕದೆ ನನ್ನ ಬಾಲಿವುಡ್ ಪೋಪಿನ ಅಂಚೆತಿಂದಾದಲ್ಲ ಆಸೆ ಉಂಡೆ ಚಾನ್ಸ್ ತಿಕ್ಕಂಡ ಖಂಡಿತ ಎಂಚಿನ ರೋಲ್ ತಿಕ್ಕೊಡ್ ಬಂದ ಆಸೆ ಉಂಡು ಬಾಲಿವುಡ್ ತಿಕ್ಕಂಡ ಓಕೆ ಫೈನ್ ಐಟದಲ್ಲ ಡಿಮಾಂಡ್ ಮಲ್ಪರಿಜಿ ಬಾಲಿವುಡ್ ಪಂಡ ಚಾನ್ಸ್ ತಿಕ್ಕುನ ನೇ ಮಸ್ತ್ ಮಲ್ಲತೆ ಸೊ ಐ ಡಿಮಾಂಡ್ ದಲ್ಲ ಇಜ್ಜಿ ಓಕೆ ನನ್ನ ನೆಕ್ಸ್ಟ್ ಇರಗ ವಾ ಮತ್ತು ಫಿಲ್ಮ್ದ ಆಫರ್ಸ್ ಬೈದಡು ಓ ಫಿಲ್ಮ್ ಇತ್ತ ಮಲ್ಪರೆಗೆ ರೆಡಿ ಆಗ್ತಾರೆ ಇತ್ತೆ ಒಂಜಿ ರಡ್ಡು ಮೂಜಿ ಪ್ರಾಜೆಕ್ಟ್ ನನ್ನ ಡಿಸ್ಕಷನ್ ಉಂಡು ಪಂಡ ಕಾಲ್ ಬೈದ ನಿಂಚ ಮೂವಿ ಉಂಡು ಪಂದ್ ನನ್ನ ತೂವೋಡ್ ಲೈಕ್ ಸ್ಕ್ರಿಪ್ಟ್ ತೋದು ಸ್ಟೋರಿ ಕ್ಯಾರೆಕ್ಟರ್ ಪೂರ ತೋದು ಬೊಕ್ಕ ಡಿಸೈಡ್ ಮಲ್ಪೋಡ್ ಓಕೆ ಈತ ಮಾತ ಇರ್ನ ಫಿಲ್ಮ್ ಇಂಡಸ್ಟ್ರಿ ಬುಡ್ದು ಇನ್ನು ಪೂರ ಬರ್ತಾರೆ ರಿಲ್ಯಾಕ್ಸ್ ಇರ್ನ ಲೈಫ್ದ ಬಗ್ಗೆ ಪನೋಡಾಂಡ ಇಲ್ಲಾಡ್ ಮಾತ ಎಂಚಪ್ಪ ನಾರ್ಮಲ್ ಚಿರಶ್ರೀ ಅಂಚನ್ ಎಂಚಪ್ಪ ನಾರ್ಮಲ್ ಚಿರಶ್ರೀ ಅಂಚನ್ ಎಂಚನೆ ಇಲ್ಲಾಡ್ ಪಂಡ ಎಂಕ್ ಕುಕಿಂಗ್ ಪಂಡ ಮಸ್ತ್ ಇಷ್ಟ ಸೊ ಎಂಕ್ ಕುಕ್ ಮಲ್ತೊಂದು ಪೈಪಲ್ಲ ಫ್ರೀ ಟೈಮ್ ತಿಕ್ಕನಾಗ ಆ್ಯಂಡ್ ಎಂಕ್ ಪೆಟ್ಸ್ ಪಂಡ ಮಸ್ತ್ ಇಷ್ಟ ಸೊ ರಡ್ಡು ನಾಯಿ ಉಂಡು ಇಲ್ಲ ಅಕ್ಕ ನೋಟು ಟೈಮ್ ಸ್ಪೆಂಡ್ ಮಲ್ಪೆ ಓಕೆ ಇಂದು ಫಿಲ್ಮ್ ಇಂಡಸ್ಟ್ರಿ ಇಪ್ಪುನಕ್ಲೆ ಫ್ರೀ ಇಜ್ಜಿ ಫ್ರೀ ಕಮ್ಮಿ ಇಡೀ ದಿನ ಶೂಟಿಂಗ್ ಅಂದು ಪಂಡ್ಪೇರು ಈರು ಫ್ರೀ ಟೈಮ್ ಇರೆಗೆ ತಿಕ್ಕಿನದಾಗ ಈರು ಎರನೋಟು ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ಪ ಫ್ಯಾಮಿಲಿ ಮಾತ್ರ ಬಿಕಾಸ್ ಯಾನ್ ಪಿದೈ ಪೂರ ಜಾಸ್ತಿ ಪೋಪುಜಿ ನೋಡೆ ಪೋನಾಗಲ್ಲ ಮಮ್ಮಿ ಜಿನ ಅನ್ನ ಮೊಕ್ಕಲ್ನೊಟ್ಟಿಗೆ ಪೋಪಿನಿ ಸೊ ಮಸ್ತ್ ಫ್ಯಾಮಿಲಿಗೆ ಮಸ್ತ್ ಅಟ್ಯಾಚ್ ಅಂತ ಸೊ ಒಲ್ಪೊಂಡಲ್ಲ ಫ್ಯಾಮಿಲಿದೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ಪೊಂದು ಅಕ್ಕಲ್ನೊಟ್ಟಿಗೆ ಇಲ್ಲ ಉಪ್ಪೆ ಈರ್ನ ಎಜುಕೇಶನ್ ಬಗ್ಗೆ ಪಂಡಾರೆ ಈರ್ ಡ್ರೀಮ್ ಜಾಬ್ ಪಂದು ಮಾಡಲ್ಲ ಎಂದಿತ್ತಾರೆ ಪಂಡ ಏನು ಒಂದೊಂದು ಆವಡು ಪಂದೆ ಕಿನ್ಯಪ್ಪನಾಗ ಪೈಲಟ್ ಆವಡೋದು ಪನೊಂದತ್ತೆ ಬೊಕ್ಕ ಇಜ್ಜಿ ಬೊಕ್ಕ ಸಡನ್ ಚೇಂಜ್ ಆಂಡಿನ ಟ್ರ್ಯಾಕ್ ಇರ್ನೊಟ್ಟು ಪಾತೆರ್ದ ಮಸ್ತ್ ಖುಷಿ ಅಂಡೆ ಇರ್ನ ಪೂರ ಮೂವಿಗಳ ನೆಕ್ಸ್ಟ್ ಬರ್ಪಿನ ಚಿತ್ನ ಪೂರ ಮೂವಿಗಳ ಆಲ್ ದ ಬೆಸ್ಟ್ ಎರೆಗಾಂಡಲ್ಲ ಥ್ಯಾಂಕ್ಸ್ ಪಂಡ್ರಾಗಿತ್ತಂಡ ಫನೋಲಿ ಇಜಾನ್ ಎಂಕಲ್ಲ ಕುಡ್ಲಾದ ಜನಕ್ಲೆಗೆ ಥ್ಯಾಂಕ್ ಯು ಪನೋಡು ಬಿಕಾಸ್ ಈತ ಸಮಯ ಮಸ್ತ್ ಸಪೋರ್ಟ್ ಮಲ್ತೊಂದು ಬೈದೇರು ನನ್ನದು ಮಿತ್ತಲಕಲ್ಲ ಪ್ರೀತಿ ಅಂಚೆನ ಆಶೀರ್ವಾದ ಇಪ್ಪಲ್ ಇಂಚೆನು ಓಕೆ ಈ ನಮ್ಮೂರ ಜಾಣೆ ಪ್ರೋಗ್ರಾಮ್ಗೆ ನಮ್ಮನ್ನ ಸ್ಥಳೀಯ ಪ್ರತಿಭೆಲಾದಿಪ್ಪಡು ಮಸ್ತ್ ಜನ ಕಲಾವಿದರಾದಿಪ್ಪಡು ಡ್ಯಾನ್ಸರ್ಸ್ ನಕ್ಲಾದಿಪ್ಪರು ಬತ್ತಿತ್ತೇರು ಇರೆಗೆ ಈ ನಮ್ಮೂರ ಜಾಣೆ ಕಾರ್ಯಕ್ರಮಕ್ಕೆ ಬತ್ತೆ ಎಂಚ ಎಣ್ಣೆ ಮಸ್ತ್ ಖುಷಿ ಅಂಡ್ ಫಸ್ಟ್ಲಿ ಸ್ಪಂದನ ಟಿವಿಗೆ ಥ್ಯಾಂಕ್ ಯು ಪನ್ಪೆ ನಾನು ನೀವು ಸ್ವಲ್ಪ ಇನ್ವೈಟ್ ಮಲ್ತೇನೆಕ್ ಮಸ್ತ್ ಖುಷಿ ಅಂಡ್ ಇರ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಾಡ್ತಿರಲ್ಲ ಮಸ್ತ್ ಖುಷಿ ಅಂಡ್ ಓಕೆ ಇರೆಗ್ಲ ಆಲ್ ದ ಬೆಸ್ಟ್ ಇರ್ನ ಫ್ಯೂಚರ್ ನನ್ನಲ್ಲ ತೆಡ್ಡೆ ಅವಡ್ ಬಂದು ವೀಕ್ಷಕರು ಬೊಕ್ಕ ಸ್ಪಂದನ ವಾಹಿನಿ ಕಡೆಯಿಂದ ಆಶಿಸ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್
ನೋಡಿದ್ರಲ್ಲ ವೀಕ್ಷಕರೇ, ಈ ವಾರದ ನಮ್ಮೂರಿನ ಜಾಣೆ ಮತ್ತೊಂದು ವಾರ ಮತ್ತೊಂದು ಸಾಧಕಿ ಜೊತೆ ನಿಮ್ಮ ಮುಂದೆ ಬರ್ತೇನೆ. ನಾನು ಕೃತಿ. ಅಲ್ಲಿವರೆಗೂ ನೋಡ್ತಾ ಇರಿ ಸ್ಪಂದನ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್, ಉಡುಪಿ.